ಮಂಡೆ ಪೋಂಡು ಚಿಕನ್ ಸುಕ್ಕ ಮನ್ಪುಗ ಅಂದು ಕೋಯ್ತಾ ಇದು ನನ್ನ ವಿಶ್ವಾಸ ಎಂಜಾಪಂತುಲೆ ರಾಜ್ ಮಾಡತುಲೆ ತಾರೆ ಕುಡ್ಲದ ತಾರೆ ಮೂಜಿ ಕಾಲ ಓರಿ ಜಿಮ್ ಹೋಯ್ತು ಬಂದಲ್ಲ ಚಿಕನ್ ಸುಕ್ಕ ಅಂಡ್ ಚಿಕನ್ ಸುಕ್ಕ ಅಂಡ್ ಅಂಚ ಅದು ಗೊಬ್ಬುದು ಭತ್ತ ಉಂಡು ಗೊಬ್ಬುದು ಭತ್ತ ಇಪ್ಪಕ್ಕ ಒಂಜಿ ಗಂಟೆ ಪದ್ರಾಡ ಆಯ್ತುಂಡು ಯಾನ್ ಚಾಪ ಅಯ್ಯೆ ಇತ್ತ ಎಂಗ್ಲ ಒಂಜಿ ಕಜಿಪು ಆಡತ್ತೆ ಕಜಿಪು ಆಡು ಅಂಚ ಅದು ಮಂಡೆ ಪೋಂಡು ಚಿಕನ್ ಸುಕ್ಕ ಮನ್ಪುಗ ಅಂದು ಮಲ್ತಿ ಜೈತ್ನೇಟ ಫಸ್ಟ್ ಟೈಮ್ ಮಲ್ಪುನಿ ಅಂಚ ನಮ್ಮಲ್ಲ ಯಾನಲ್ಲ ರವಿಯನ್ನೆಲ್ಲ ಒಂಜಿ ಪಿದಾಡಿಯ ಒಂಜಿ ಕೊಕ್ಕ ಕಂಡ್ರೆ ಸೂಪರ್ ಮಾರ್ಕೆಟ್ ಇರ್ದು ಕೊಕ್ಕ ಕಂತದು ಇನ್ನೊಂಜಿ ಬೇಯ್ಪದು ಒಂಜಿ ಕಜಿಪು ಮಸಾಲ ಮದ ಪಾಡ್ದು ಕಜಿಪು ಮನ್ಪುಗ ಅಂದು ಉಲ್ಲ ದಾದಾ ಪಂಡು ಗೊತ್ತಿಜ್ಜಿ ಮುಂದಿನ ಕಾರ್ಯಕ್ರಮ ಸೂಪರ್ ಮಾರ್ಕೆಟ್ ಅವೇ ಅಲ್ಮದೀನ ಸೂಪರ್ ಮಾರ್ಕೆಟ್ ಪೋಯಿ ಕೊಕ್ಕ ದಿಸಿದ ಬರ್ಕ ರಪ ರಪ ಹೊಡಿದ್ದೆ ನಂಬರ್ ಕರೆಕ್ಟ್ ಟಾಪ್ ಆಡು ಹಾಂ ಇತ್ತೊಂದು ದೀಕ್ಷಿತರ್ನ ಒಂಜಿ ಅಡಿಗೆದ ಕಾರ್ಯಕ್ರಮ ದಾದನ ತಾಪುಂತುಕ ಎನ್ನತ್ತು ಮೇರ್ನಗೊಂಡು ಸಾಕಾರ ನಮ್ಮ ಸಂಪೂರ್ಣ ಸಹಕಾರ ಆರ್ಥಿಕ ಸಹಾರ ಮಸ್ತಿತ್ತು ನಡ್ಡಿತ್ತು ಓಕೆ ಪೋಯ್ ಎಸ್ ಕೋರಿ ಬತ್ತುಂಡು ಕೋರಿ ಬೇರೆ ಬೇರೆ ಬೇತೆ ಬೋಡನ ಸಾಮಾನು ಐತು ಬೋಡ ಸಾಮಾನು ಎಣ್ಣೆ ಮಾತೊಂಡು ಸೀದಾ ಕಿಚನ್ ರೂಮಿಗೆ ಪೋಯಿ ದಾದ ಬರಾಬನ್ ತೂಕ ಓಕೆ ಶೀಘ್ರದಲ್ಲಿ ಪ್ರಾರಂಭ ಚಿಕನ್ ಬತ್ತಂಡು ಚಿಕನ್ ರವಿಯನ್ನೇ ಸೋಕು ತೆಕ್ಕದು ಕೊರ್ಪಂಡೇರು ಅವು ಜವಾಬ್ದಾರಿ ಯಾರಿಗೆ ಕೊಡ್ತಂಡು ದಾನ ಬಜಾವಿಯನ್ನು ಹಾಂ ಸೋಕಡೆ ಅವಡು ಇಲ್ಲ ಕಾನೆ ಅವಡು ಓಕೆ ಏನು ತರಕಾರಿ ಮುರುವೆ ಅದೇ ಎಸ್ ನೀರುಳ್ಳಿ ಮೂಡ್ದಾಂಡು ಮುಂಚಿ ಮೂಡ್ದಾಂಡು ಬೆಳ್ಳುಳ್ಳಿ ಮೂಡ್ದಾಂಡು ಟೊಮೆಟೊ ಮೂಡ್ದಾಂಡು ಕೊತ್ತಂಬರಿ ಸೊಪ್ಪು ಮೂಡ್ದಾಂಡು ಅಣ್ಣೇರು ಇತ್ತೆ ಪಿರಂಜಿ ಸ್ಟೆಪ್ ಜೈದೇರು ತಾರೇನು ಅಂತ ಪದುಪುಗ ಅಂದದೆ ಹಾಂ ಇನ್ನಬಾರ್ದು ಮಂಜಲ್ದ ಬಡಿಬಾರ್ದು ಮಂಜಲ್ದ ಬಡಿಬಾರ್ದು ಪದುಪದಲ್ಲೇರು ಇಜ್ಜಿ ಅದು ಇಜ್ಜಿ ಒಕ್ಕಡಿ ಅಕ್ಕ ಲೈನ್ ಇಜ್ಜಿ ಎಂದ್ರಲ್ಲ ಬಾವ ಓಡಿ ಒಂಜಿ ತಾರೆ ಪದುಪೆರ ಒಂಜಿ ಪದುಪುನ ಒಂಜಿ ಬೇರೆ ಬೇಲೆ ಬೇಲೆ ಆವೊಂದುಂಡು ಅನ್ನೇರ್ನ ಟರ್ಮರಿಕ್ ಪೌಡರ್ ಬರ್ಚಾ ಮಂಜಲ್ದ ಪೊಡಿ ಹೊಂಡುತ್ತೋ ಹಾಂ ಚಿಕನ್ ಮಂಜಲ್ದ ಪೊಡಿ ಮತ್ತೆ ಪಾದು ಸುಕ್ಕ ಮನ್ಮದೇನು ತಾರ ಏನು ಸುಕ್ಕ ಡ್ರೈ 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 ತ ಭಾಷೆ ಬಾರಿ ಬೇರೆ ಗೊತ್ತಾಗ ಬೇಗ ಹಾಂ ಅದೇ ಅಂದಲ್ಲ ಪಾತ್ರಂಡ ಅಣ್ಣನ ಬಗ್ಗೆ ಸೊ ನೆಕ್ಸ್ಟ್ ಸ್ಟೆಪ್ ಅವನುಂಡು ಬೊಕ್ಕ ನೆಕ್ಸ್ಟ್ ಸ್ಟೆಪ್ ಇದು ಹಂಚಿಪಾಯರುಂಡು ರಪ್ಪ ಅಂತ ನಿಬ್ಬಕ ಅಂತ ಬಡ ಒಂದನ್ನು ಮಾತಾಡಿಲ್ಲ ಬೇಗ ಏರಿಗೆ ಮತ್ತೆ ಚಿಕನ್ ಸುಕ್ಕ ಮನ್ಪರೆ ಗೊತ್ತಿಜ್ಜಿ ಎಂಕಲಕ್ಕೆ ಏರಿಗೆ ಚಿಕನ್ ಸುಕ್ಕ ಮನ್ಪರೆ ಗೊತ್ತುಂಡು ಕಮೆಂಟ್ ಸೆಕ್ಷನ್ ಕಮೆಂಟ್ಸ್ ಪಾಡ್ಲೆ ಎಂಚ ಆತನು ಬಂದು ಎಂಕಲ್ ಟೇಸ್ಟ್ ಮನ್ಪರೆ ಆಪುಜಿ ಅಂಡಲ ಒಂಜಿ ಪಲ್ಲೆ ಎಂದು ಈ ಕಮೆಂಟ್ ಮಾತ್ರ ಎಂಕ್ಲೆ ಖುಷಿ ಆಪುನು ದುಂಬು ಗಂಜಿ ಉತ್ತೇಜನ ಬರ್ಲಾಗ ಆಪುನು ಅದೇ ನೆಕ್ಸ್ಟ್ ಸ್ಟೆಪ್ ಹೋಯ್ ದಾದ ಮಾತ ಆಪುನು ತೂಕ ತುಂಬ ಸಾಯ್ಬೇನ ರೆಸ್ಟೋರೆಂಟ್ ಬಂದ್ಕೊಂತಾರೆ ಬೇರೆ ಕುಡ್ನಾಡು ಮೆಕ್ಲೆ ರಜ್ಜನಕ್ಕೆ ಲಾಭಜಾವೆ ಒಂದು ಪುಚ್ಚೆ ಅವು ಎಲಿ ಒಂದು ಎಲಿ ಅವು ಪುಚ್ಚೆ ವಿಟಪಾಡು ತಾಯರಾಗ ನಿಂಚಾಲ ನಿಕ್ಲನ ಮೃಗ ಸರಿ ಇಜ್ಜ ತಾದ ಬಂತು ಮಂಡೆ ಚುಡಂದೆ ದಾದಾ ಕಂಡ ಬೋಲ್ದ ಇಂಚ ಬೋಲ್ದ ಗೊತ್ತು ಸಿಗ್ತೆ
ಅಂದ ಸ್ಟೆಪ್. ಮೊದಲ ಹಂತ, ಬನಲೆಯಲ್ಲಿ ಖಾಲಿ ಬನಲೆಯನ್ನು ಗ್ಯಾಸ್ ಹೊತ್ತಿಸಿ ನಂತರ ಎಣ್ಣೆ ಹಾಕಿ. ಎಣ್ಣೆ ಎಲ್ಲಿದೆ? ಎಣ್ಣೆ ಇಲ್ಲಿದೆ. ಎಣ್ಣೆ ಬಾಡಲಿ. ಹಾಂ ಬಿಸಿಲು ಇತ್ತು, ನೀವು ಕ್ಲೀನ್ ಅಂತಿದ್ದೀನಿ. ಎಣ್ಣೆ ಓಪನ್ ಮಾಡುವ. ಸೀಲ್ಡಾ? ಎಣ್ಣೆ ಓಪನ್ ಮಾಡುವ. ಹಾಂ ಎಣ್ಣೆ ಬಾಡಲೆ ಏತೊಂದು ಪನ್ಪೇರು ರವಿ ಎಣ್ಣೆ ಯಾವ ಎಣ್ಣೆ ಪಾಡ್ದಾಂಡು ಒಂದು ಬತ್ತು ಬೆಚ್ಚ ಆವಡು ಬೆಚ್ಚ ಆಯ್ಬೇಕ. ನೆಕ್ಸ್ಟ್ ಸ್ಟೆಪ್ ದಾದ ಪನ್ಪೇರು ಒಂದು 12 ಪೇರು ಅಲ್ಲೇ ಎಣ್ಣೆ ಪಾಡ್ದು ಪಕ್ಕ ಬಾಕಿದ ನಮ್ಮ ತರಕಾರಿ ಐಟಮು ಹಾಂ ದಾದ ಮಾತ ನೀರುಳ್ಳಿ ಹಾಂ ಕಾಯಿ ಮುಂಚಿ ಶುಂಠಿ ಹಾಂ ಬೆಳ್ಳುಳ್ಳಿ ಹಾಂ ಪಾಡ್ದು ಹಾಂ ಅಂತ ಫ್ರೈ ಅನ್ಕೊಡು. ಟೊಮೆಟೊ ಪೂರ ಪಾಡ್ದು ಬ್ರೌನ್ ಕಲರ್ ಬ್ರೌನ್ ಶೇಡ್ ಬರ್ಪಲೆಕ್ಕ ಅನ್ಕೊಡು. ಹಾಂ ಚಿಕನ್ ಪಾಡ್ದು ತಾರೆ ಪಾಡ್ದು ಆಯ್ತಾ. ನಿಮ್ಮ ಮಸಾಲ ಪೌಡರ್ ಉಂಡು, ಚಿಕನ್ ಮಸಾಲ ಅಲ್ಲ ಪೂಂಜೆ ಉಂಡು ಅಲ್ಲ ಪೂಂಜೆ ಉಂಡು ಮೂಲು ಪೆರಡೆ ಉಂಡು. ಮುರಣಿ ನಮ್ಮ ಅರಿನ್ ಬೋಲರ್ ಇಜ್ಜಾರ ಅರಿನ್ ಕೋರ್ದ ಕಟ್ಟದ ಮತ್ತೆ ತೀರ ಅವಿತ್ತು ಮೇಲೆ ಲಕ್ಕದಿರ್ತದೆ ಯಾನ್ ಕೋರಿ ಮಾಡ್ತಾರೆ ಪಂಚೆ ಮೇಲೆ ಕೋರಿ ಅನ್ಪಡೆ ರವಿ ಒಂದು ಪಾತ್ರ ಸರಿಯಾ ರವಿ ಅನ್ನ ಎಸ್ ಫಸ್ಟ್ ಸ್ಟೆಪ್ ಬೆಳ್ಳುಳ್ಳಿ ಬಾಡ್ನ ಗ್ಯಾಸ್ ಪಾಡ್ನ. ಸೊ ರವಿ ಅನ್ನ ಸ್ಪೆಷಲ್ ಫಸ್ಟ್ ಬೆಳ್ಳುಳ್ಳಿ ಬಾಡಿಯರು, ಮುಂಚಿ ಬಾಡಿಯರು, ಶುಂಠಿ ಬಾಡಿಯರು. ಅಯ್ಯೋ ഞാൻ അപ്പോൾ നീര് ബസ് പറഞ്ഞു ಓಲ ಬೇಯ್ತು ನಾನು ಅದೇ ಬೆಳ್ಳುಳ್ಳಿ ಹಾಕಿದ್ರು. ಇಲ್ಲಂತೆ ಕಾಯಿ ಬೊಕ್ಕ ಬೇಯಿ ಬೊಕ್ಕ ಟೊಮೆಟೊ ನೀರುಳ್ಳಿ ಬಾಡ್ದ ಅಲ್ಲ ದಪ್ಪಿ ತೂಲೆ ಎಂಚ ಆಪುಂಟು ತೂಲೆ ಎಂಕಲ್ನ ಸುಕ್ಕ ತಿಂದು ಬೊಕ್ಕ ಒಂತೆ ಬೆಚ್ಚ ಆವಡು ಒಂತೆ ಬ್ರೌನಿಶ್ ಕಲರ್ ಆವಡು ಬೊಕ್ಕದಪ್ಪ. ಅಂತ ಟೊಮೆಟೊ ಹಾಕುದು. ಟೊಮೆಟೊ ಪಾಡೊಂದುಲ್ಲೇರು ತೂಲೆ ಎಂಚ ಪಾಡು ನೀವು ಬಂದು ಟೊಮೆಟೊ ಎಂಚ ಪಾಡು ಬಂದು ಹೊಡಿದು ಅವು ಒಂಚೂರು ಬೇಡದೆ ಏಲ ತಿಂದುಪ್ಪೇರು ಏಲ ಮಂತುಪ್ಪೇರು ಎಂಕಲ್ನ ದುಬೈದ ಸ್ಪೆಷಲ್ ಚಿಕನ್ ಸುಕ್ಕ ಡಾಲರ್ ಬೊಕ್ಕ ಪನ್ಪ ಅನ್ನೆರು ಬತ್ತೇರು ಅನ್ನ ಆನ್ ಡ್ಯೂಟಿ ಇಲ್ಲೇರು ಇಂದೊಂಜಿ ಆಪು ಜನ ಹೋಗುತ್ತೆ ನೀವು ನೇತಿದ್ದೆವು ಡೋಂಟ್ ಬರ್ನ್ ದ ಹೌಸ್ ಅಕ್ಕ ನೀವು ತಿಕ್ಕಿನೋಡ್ರು ಬಾರ್ದೆ ಡೋಂಟ್ ಬರ್ನ್ ದ ಹೌಸ್. ನನ್ನ ನೀರುಳ್ಳಿ ಏತ್ ಮಾಡ ಬೈಯೋಡು ಏತ್ ಮಾಡ ಫ್ರೈ ಮಾಡ್ಕೊಂಡು ಟೈಮ್ ಉಂಟಾ ಬೊಕ್ಕ 10 ನಿಮಿಷ ಬೊಕ್ಕ ನೀರುಳ್ಳಿ ಏನು ಬೇತೆ ಆರ್ಡರ್ ಮಾಡ್ಬಿಡೋಣ ಸಬಿದೆ ಇದಾಯ ಆತ್ಮವಿಶ್ವಾಸ ಜೀರಿಗೆ ರವಿ ಅನ್ನ ಮಿತ್ತು ಇಂಕ ಕೋರಿ ಮಿತ್ತು ವಿಶ್ವಾಸ ಇಜ್ಜಿ ಕೋರಿದ ಮಿತ್ತು ವಿಶ್ವಾಸ ಇಜ್ಜಿ ಕೋರಿತಾ ಇದು ನನ್ನ ವಿಶ್ವಾಸ ಕೋರಿದ ಮಿತ್ತು ವಿಶ್ವಾಸಕ್ಕೆ ಬೇರೆ ರವಿ ಅನ್ನ ದಾದ ಪಾತ್ರ ಮುಂದಿನ ಹಂತ ಕೋಳಿ ಹಾಕುವುದು. ಕೋಳಿಯನ್ನು ಪುಂಟಿಸಿ ಹಾಕಿ ನೀರು ಬೋಡದೆ ಪಂಟದ ಬಾಡ್ಲೆ ಈಗ ನೀರು ತೊಕ್ಕ ಇವಾಗ ನೀರು ಬಿಡ್ಪುಣು ಕೋಳಿ ತುಲ್ಲ ನೀರು ಉಪ್ಪುಣದೆ ಅವಾಗ ಬಿಡ್ಪುಣು ಇಂದು ನೀರು ಅವು ನೀರಣ್ಣ ನೀರು ಜಾಸ್ತಿ ಹಾಕೋಣ ಸುಕ್ಕವಾದರೆ ಸಾವು. ಸೊ ಕೋರಿ ಕುಂಟಿಸಿ ಹಾಕಿಸಿ ಸ್ವಲ್ಪ ಬೇಯಲಿಕ್ಕೆ ಬಿಡಿ. ನಂತರ ಮಸಾಲ ಪುಡಿ ಹಾಕಿ ದಾಂಪರ್ ಅಂದತೆ ಎಂಚ ಪುಂಟುಲೆ ಲಾಸ್ಟ್ ಮಾಡತುಲೆ ಮೇರ್ ತಿನ್ನೊಂದುಲೆ ದಾದೆ ಎಂಕ್ ಬಡ ಹಾಪುಡು ಏನಕ್ಕೆ ಮೇಕಲ ಕೋರಿ ಆನ್ ಮಾಡಿ ಎಂಕ್ ನಮ್ಗೆ ಗೊತ್ತಾಗ್ಬಿಡುತ್ತೆ ಎಂಕ್ ಜೋಡ್ ಬಡ ಒಂದು ಜೋರ್ ಬಡ
ಅದೇ ಬೇಕಲ್ಲ ಪೆಟ್ಟದು ಎರಡ್ಡೆ ಹಾಕೊಂಡು ದಾದ ಇಷ್ಟೇ ದಾದ ಬಂದೆ ಬಡ ಹಾಪುನ ಹೋಟೆಲ್ ಬೋದು ಹೆಂಗೆ ಸೋಗು ತಿನ್ಬ ನುಪ್ಪುಂಡು ಗಂಜಿಂಡು ಕೋದ ಸುಕ್ಕೊಂಡು ನಾವಂಪಾರ ನುಪ್ಪುಂಡು ಗಂಜಿ ಉಂಟು ತೆಲಿತ್ತುನ ಗಂಜಿ ಹಾಪುಂಡು ತೆಲಿತ್ತುನ ನುಪ್ಪು ಹಾಪುಂಡು ಚೆಫ್ ರೆಡ್ ಚೆಫ್ ನಕಲು ಒಂಜಿ ಅಡಿಗೆ ಅಂತಾರೆ ಜಂಟಿ ಆಶ್ರಯದಲ್ಲಿ ಅದೇ ಒಂಜಿ ಪೂಂಟರೆ ಒಂಜಿ ಮಂದ ಅಂತಾರೆ ಪೂಂಟರ್ ಅದೇ ಪೂಂಟರ್ ಇಲ್ಲ ಯೋಗ ನಂದು ರಾಂಬರ್ ಅದೇ ಕರೆಕ್ಟ್ ಅದೇ ಇನ್ನೇನು ಇಂಕ್ಲೊಂಜಿ ಮೇನ್ ಚೆಫ್ ಕೋಲಾಪುರ ಮಿತ್ತು ಮಂತದ್ದು ರೌಡಿ ರೌಡಿ ರಾತೋರ್ಲಾಗ ನಮ್ಮ ಹಜರ್ದಿಲ್ಲ ಮಂತ್ ಮಂತ್ಪಂದಿಲ್ಲೇರು വലിപ്പുണ്ടല്ലേ എന്നാ ಇಲ್ಲ ಯಾರು ಆಜ ಮನೆ ದಾದ ಇಂಚ ಮನ್ ಪಡೆಯರು ಮುಂಚಿದ ಬಡಿ ಪಾಡಿಯರು ಮಂಜಲ್ ದರಿ ಮಂಜಲ್ ಬಡಿ ಪಾಡಿಯರು ಓಕೆ ದೋಲ್ತಕ್ಕಂತ ಜಂದ ಮಾಕಡಕ್ಕಂತನ ಅಲ್ಮದೀನಾ ಕೋರಿ ಪಾರ್ಸಿ ಕೋರಿ ಕುರಾಲ್ತೇನ ತಾರಾಯಿ ಕೊಡ್ಲದನ ತಾರಾಯಿ ಕೊಡ್ಲದ ನೀರುಳ್ಳಿ ಈಜಿಪ್ಟದ ಮತ್ತೆ ಶುಂಠಿ ಮಣ್ಣದ ಉಲ್ಲ ಇಲ್ಲ ಬೊಕ ಟೊಮೆಟೊ ಓಮಂದನ ಟೊಮೆಟೊ ಓಮ ಅಂತ ಹಂಗಾರೆ ನಾವುಂಡು ದಯವಂತದು ಒಂಜಿ ವ್ಲಾಗ್ ನಿಕ್ಲೆಗ್ ಇಷ್ಟ ಅಂಡ ದಯವಂತದ ಒಂಜಿ ಇಂಕ್ಲೆಗ್ ಸಪೋರ್ಟ್ ಮಂಪುಲಿ ರವಿಯನ್ನೇ ಮಂತೀನಿ ಎಂಗ್ಲೆ ಮಿತ್ತು ಗಣಲೆ ಪಿತ್ತು ಮಾಡಚ್ಚಿ ಇತ್ತ ನಾಳೆ ಮಾಲೆಗಳು ಇಲ್ಲೇರು ಮಿತ್ತು ಪೊಪ್ಪಣ ಇನ್ ಮಾಲಿಗೆ ಪೋಡು 10 ಮಾಲೆಗಳುಂಟು 5 ಮಿತ್ತು ಪಡ ಸ್ವಿಮ್ಮಿಂಗ್ ಪೂಲ್ ಉಂಟು ಸಪೋರ್ಟ್ ಮಂಪ್ಲೆ ಇಂಗ್ಲೆ ಮನ್ಪುನ ಮಿಸ್ಟೇಕ್ ಇತ್ತನೆ ಇಂಗ್ಲೆ ಐಟ್ ದಾಲೆ ಕಮೆಂಟ್ ಸೆಕ್ಷನ್ ಪಾಡ್ಲೆ ಅಂಚತ್ತಿ ಇಂಚ ಅಂದು ನೀನು ಆದಿಪ್ಪು ಬಕ ಆಯ್ಬಕ ಗೊತ್ತಾವ ನಾಂಪ ಅವು ಅಂದೆ ಪಣ ಇಂಗ್ಲೆಗೆ ಶುಕ್ರವಾರ ಶನಿವಾರ ರಜೆ ಉಂಟು ಶನಿವಾರ ಐತೆ ರಜೆ ಉಂಟು ಅಲ್ಲ ಪಾರ್ಟ್ ಟೈಮ್ ಕೇಟರಿಂಗ್ ಜಾಬ್ ತಿಕ್ ನಾವು ಅಪ್ಲೈ ಮಾಡ್ಕೊಳ್ಳಿ ಬೈಯಡ್ ಒಲ್ಲ ಕೇಟರಿಂಗ್ ಮಾಡ್ಬಿಡ ಪೋಲಿ ಅಂಚ ಅಂಚ ಈಗ ಕೋಟ್ ಬಾರ್ದು ಅಂತ ಇಲ್ಲ ಪೋ ಅಲ್ಲ ಪೋ ಪಂಡ ಹಂಗ ಒಂಜಿ 4 ಗಂಟೆನಾ ಹಾ ಒಂಜಿ 4 ಗಂಟೆ ಕೋರಿ ಬೇಯಡ್ ಬೇಯಿ ಬೊಕ್ಕ ಎಂಕಲ್ನ ನೆಕ್ಸ್ಟ್ ಐಕ್ ಪೊಡಿ ಪಾಡ್ರಂಡು ಪಾಕೆತ ಪೊಡಿ ಹಾ ಚಿಕನ್ ಮಸಾಲ ಪೊಡಿ ಪಾಡ್ರಂಡು ಇದು ಏತ್ ಪೊಡಿ ಪಾಡ್ರಂಡು ಪೂಂಜೆ ಏತ್ ಫುಲ್ ಪ್ಯಾಕೆಟ್ ಪಾಡ್ರ ಒಂಜಿ ಅರ್ಧ ಗಿಂಡಲ್ ಅದೇ ಹಾ ಅರ್ಧ ಗಿಂಡಲ್ ಪಾಡ್ಗ ಮಲ್ಲ ಯಾನು 10 ಸರಿ ಕೋರಿದ ಗಡಿಪಂತಲಕ ಫಸ್ಟ್ ಟೈಮ್ ಮಂತ್ ಚಿಕನ್ ಸುಕ್ಕ ಮಲ್ಲ ಪೂರ ನಮ್ಮ ದುಬೈದ ಬ್ಯಾಚ್ ಮಸ್ತ್ ಜನ ಪೊಲ್ಲೇರು ಅಕಲ್ದು ತೂದ್ ಮನ್ಪೋಡು ದಾಲೈತ್ ನಮ್ಮಕ ರವಿಯನ್ ನಂಬರ್ ಫೋನ್ ಕೊರ್ಪ ರವಿ ನಂಬರ್ ಕೊರ್ಪ ಮಂತ್ ಗೊತ್ತು ಹೋಗ್ಬೇರು ಮಂತ್ ಕೊಡ್ಪೇರು ಯಾವ ಒಂಜಿ 10 ನಿಮಿಷ ಬೇಯಡು ಕೊದಿ ಬೊಕ್ಕ ಮಸಾಲ ಪೊಡಿ ಪೌಡರ್ ಉಂಡು ಮಸಾಲ ಪೊಡಿ ಪಾಡಿ ಬೊಕ್ಕ ಪಿರ ಒಂಜಿ 10 ನಿಮಿಷನಾ ಹಾ ಪಿರ 10 ನಿಮಿಷ ಕೊದಿಯರುಂಡು ಎನ್ನ ಅಮ್ಮನಕ್ಕೆ ತೂಪೇರು ವಿಡಿಯೋ ಮಾತ ತೂಪೇರು ಅಕ್ಕನಕ್ಲು ಮಾತ ಫ್ಯಾಮಿಲಿಗೆ ತೂಪೇರು ನೀನು ದಾಲ ಮಿಸ್ಟೇಕ್ ಇತ್ತನ ಪಲ್ಲೇವೆ ಕೋರಿ ಬೇಯ್ದಾಂಡು ತೋಲೆ ಎಂಚ ತೋಜು ನಿಕ್ಲೆಗ್ ಗಮ ಸ್ಮೆಲ್ ಬರೋದು ನಿಕ್ಲೆ ಪಂಡ್ರೆ ಅಪ್ಪುಜಿ ಇತ್ತೆ ನೆಕ್ಸ್ಟ್ ಟೈಪ್ ಚಿಕನ್ ಮಸಾಲ ಪೂಂಜದ ಪೌಡರ್ ಚಿಕನ್ ಮಸಾಲ ಪೌಡರ್ ಪಾಡೋದಿಲ್ಲ ಇದು ಪಂಪೆ ಅಂತಲೇ ಅಲ್ಲಿ ಚಿಕನ್ ಮಸಾಲ ಪೌಡರ್ ಪಾಡೋದಿಲ್ಲ ಪಾಡ್ದು ಐನು ಪೀರ ಕಲಡಾದು ಒಂತೆ ಬಟ್ಟು ಬೇಯರದೀದು ಐ ಬೊಕ್ಕ ತಾರಾಯಿ ಪಾದು ಎಂಕ್ಲ ಸುಕ್ಕ ರೆಡಿ ಆಪುಂಡು ಅಂಜರಯ್ಯಣ್ಣ ಸರ್ ಸಕಲ ಕಲಾ ವಲ್ಲಭ ಮಿಸ್ಟರ್ ರವೀಂದ್ರ ಫ್ರಮ್ ಫ್ರಮ್ ಚಿಲಿಂಬಿ ಘಟ್ಟದಾಗೆ ಘಟ್ಟದ ಕೋರಿ ಬಣ್ಣಿಯರು ಈ ರವಿಯನ್ನ ಬಣ್ಣಿ ಅತ್ತ ಪಾಪ ಜನ
ಕೋಡಿಕಲ್ನ ಯುವರತ್ನ ಓಡೆ ಮತ್ತೆ ಕೋಪಾಗಿದೆ ಕರ್ಮ ಎಂಗ್ಲೆ ಪಂಡದಾರೆ ಕಾಸು ಕೊರ್ರಂಡ ನಾಂ ಪರವ್ಯನ್ನ ಅಂತ ತಾರೈ ಪೊದುಪಿದ ತಾರೈ ಹಾಕುದು ಬಿರ್ಕ್ಲೆ ಏತ ಬೋರ್ಡ್ ಆತಿ ಬಿರ್ಕ್ಲೆ ನಲ್ಲಂತೆ ಬಿರ್ಕ್ ಕೂಡ ಹಾಕೊಂಡು ಬಕ್ಕ ಒಂಚೂರು ಮಸಾಲ ಪೊಡಿ ಬೀಡ ಒಂಚೂರು ಪಾಡೋಡು ಹಾಕೊಂಡು ಎಂಗ್ಲೆ 1.5 kg ಆಗ್ತದೆ 2 kg ಆಗ್ತದೆ 2.5 kg ಗೋರಿ ಕಣ ಇದ್ದ ತಾರದ ಪುಡಿ ಪಾಡಿ ಬೊಕ್ಕ ಒಂತೆ ಬೇಯದಿಲೆ ಐ ಬೊಕ್ಕ ತೂಕ ಎಂಚಿನ ಹಾಕೊಂಡು ಬಂದು ಮತ್ತೆ ರಂಗೋಲಿ ಬಿಡ್ಪದ ಅನ್ನಕ್ಕೆ ನಾವು ಇಂಚ ಒಂದು ರಡ್ಲ ಮುಂಚೆ ಅದೇ ರಡ್ಲ ಮುಂಚೆ ಅವು ಮುಂಚೆ ಅವು ಬಫತ್ ಬಾರ್ಡರ್ ಹಾಂ ಅವು ಅದೇ ಬರೀತಾನೆ ಅದೇ ಇನ್ನು ಮುಂಚೆ ರುಚಿಗೆ ತಕ್ಕಷ್ಟು ಹೆಂಗಂತೆ ಬೆಚ್ಚದಾಗ್ಲಿ ಈಗ ಮತ್ತೆ ಹೆಂಗ್ಲಿ ಮುಂಚೆ ಅಂತ ಪೊಡಿ ಜಾಸ್ತಿ ಬೋಡು ಅಂತ ಮುಂಚೆ ಹೊಡಿ ಬಾಡ್ಕ ಬಿರ್ಕಲೆ ಮುಂಚಿದ ಬಡಿ ಚಿಕನ್ ಸುಕ್ಕಾಂಡ್ ನನ್ನ ಬಂದು ಮನ್ಪುವ ದಾದ ಬನ್ಲಿ ಇದ ಕಮೆಂಟ್ಸ್ ಬನ್ಲಿ ಆನ್ಲೈನ್ ಒಳಗೆ ಆರ್ಡರ್ ಮತ್ತೆ ಬರ್ತೇನೆ ಸರ್ ಗಂಟೆ ರಡ್ಡದ ಕರಿ ಉಂಡು ಅನ್ನೆ ಬಂದಿಲ್ಲ ಆನ್ಲೈನ್ ಮೂಜಿ ಕಾಲ ಇಕ್ಲ ಮನದಾದಿಜಿ ಆನ್ಲೈನ್ ಆರ್ಡರ್ ಮನ್ಪುನ ಪ್ಲಾನ್ ಅಲ್ಲಿ ಕೋರಿ ಪಿದಾನೆ ಪೊಡ್ತಾ ಸುಕ್ಕ ರೆಡಿ ಆಂಡ್ ಗೋರಿ ಜಿಮ್ ಹೋಯ್ತು ಬಂದಲ್ಲ ಎಂಕ್ಲಿಗೆ ವರ್ಕೌಟ್ ಆದ ಮೀದ ಬತ್ನೆ ಅದೇ ಪುಷ್ಪ ರಾಜ ಬರ್ಸ ಬರ್ತೇನೆ ಅಂತ ಕೋಲ್ ಚಂಡಿ ಅದು ಬರ್ತೀನಿ ಮಂಜಣ್ಣ ಎಂಕ್ಲು ಪದ ಒಣ ಸೊಪ್ಪಲ್ದ ಹಾಂ ಬಾರಿ ಶೋಕ್ ತೋಜುಂಡು ಹಾಂ ದಾಲ ಹೆಚ್ಚು ಕಮ್ಮಿ ಆಂಡ 998 ಫೋನ್ ಮಂತ್ರ ನಾವೇ 999 998 ಏ ನಾವು ಅನ್ಬೋಡ ಮನ್ಪೇ ನಾವು ಇಜ್ಜಿನ ಆಂಬುಲೆನ್ಸ್ ಗಾಯ್ಸ್ ಸುಕ್ಕ ರೆಡಿ ಆತುಂಡು ಅಣ್ಣರೇ ಅಂಚೆ ಟೇಸ್ಟ್ ಮಂತೊಂದಿಲ್ಲ ಹಾಂ ಬೊಕ್ಕ ಇತ್ತ ಬಗ್ಗೆ ಎಂಕುಲು ಬೊಕ್ಕ ಮಾಹಿತಿ ಕೊರಪ ಒಂಜಿ 2 ಗಂಟೆಗೆ ಬಿಡುದು 2 ಗಂಟೆ ಬಿಡುದು ಅಬ್ಸರ್ವೇಷನ್ ಸೂಪರ್ ಎನ್ನ ಪ್ರಕಾರ ಸೋಕ ಆತುಂಡು ದಾಲ ಇತ್ತನ ಕಮೆಂಟ್ ಸೆಕ್ಷನ್ ಕಮೆಂಟ್ಸ್ ಮನ್ಪ್ಲೆ ಪಾಪ ಕೋರಿ ಜಿಮ್ ಹೋದು ಬತ್ತಿನ ಹತ್ರ ಮಟಾಶ್ ಮಂದು ಬಿಡ್ತಾ ಅಂಟಿಲ್ ದೆನ್ bye